ಹಲೋ ಬಟ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾರಗ್ಲ ಇನ್ನು ಆಕ್ಚುಲಿ ಬೇಜಾರ್ದ ವಿಷಯ ದಾದ ಪಂಡ ಸಾನ್ವಿಗೆ 9 ತಿಂಗಳದ ಇಂಜೆಕ್ಷನ್ ಒಂಚೂರು ಬೇಜಾರು ಇಜ್ಜಿ ಬಂದಾಯ್ತು ಬೇನೆ ಇಜ್ಜಿ ಪನ್ಪೇರು ಬಕ ಗೊತ್ತಿಜ್ಜಿ ದಾದಂದು ತೋಡು ಬಾ ಬೇತೆಲ್ಲ ಬೇನೆ ಇಜ್ಜಿನ ಪನೋದಿತ್ತೇರು ಬಟ್ ಬೇರೆ ಇತ್ತೇನು ಪಾಪ ಬಾಲೆಗೆ ಗೊತ್ತಿಜ್ಜಿ ತೂಕ ಇನ್ನೊಂಜಿ ಇಂಜೆಕ್ಷನ್ ಕೊರಿ ಗೊತ್ತಾಗ್ಬಿಡತ್ತೆ ನಂಗೆ ಅಂಚಾದಿಂಕಲು ಲಿಂಗಪೈ ಕಾರ್ಡಿಗೆ ಬೋಂದಿಲ್ಲ ಅವಳು ಎನ್ನ ಚಿಕ್ಕಮ್ಮ ಕೊರ್ಪೇರು ಇಂಜೆಕ್ಷನ್ ಅಂಚ ಹೈಗೆ ಕಾಂಡೆ ಬಿದರ್ದ ಗೈಸ್ ಒಂದು 9 ಬತ್ತಂಡು ಬೇಗ ಪೋಡು ಇದನ್ನ ರಶ್ ಹಾಕೊಂಡು ಬಂದಿತ್ತೇರು ಗೋಸ್ಕರ ಇದಾಡ್ನಿ ಅಂಚ ಗೈಸ್ ನಿಕಲು ನನ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಲ್ದಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಂತ್ಲಿ 9990 ಸಬ್ಸ್ಕ್ರೈಬರ್ ಆಯ್ಬೇಕು ಲೈವ್ ಬರ್ಪ ಗೈಸ್ ಸೊ ಬೇಗ ಇಂಗ್ಲೇನ್ ಲೈವ್ ಬರ್ತಿಲ್ಲಕ ಮಂತ್ಲಿ ನಿಕಲು ಆಯ್ತು ರಾಜರ್ ತಿಳ್ಬಿಜಿರ್ ಮಾರೆ ಗಾಡಿತನ ಅಂಚ ಸರಿ ಈತ ನಾವು ಪೋಯಿ ಅವ್ಳು ವೀಡಿಯೋ ದೆಪ್ಪರ ಅಂತ ಪಂಡ ಅವ್ಳು ಪರ್ಮಿಷನ್ ಇಜ್ಜಿ ದೆಪ್ಪರ ಅವ್ಳ ಪ್ಲೇಸ್ ಅಂಚ ತುಗ ಪೋಯಿ ನಮ್ಮ ಒಂಜಿ ಬಾಲೆಗೊಂದು ಇಂಜೆಕ್ಷನ್ ಕೊಡ್ದು ಬೊಕ ಅಂತಿರ ಬಂದಾಗ ಪಾತಿರ್ವೆ ಗೈಸ್ ಗೈಸ್ ಬತ್ತ ಎಂಕಲು ಒಂಜಿ ಇಂಜೆಕ್ಷನ್ ಅಂಡ್ ಬಾ ಸಾನ್ವಿಗ್ ಒಟ್ಟು 4 ಇಂಜೆಕ್ಷನ್ 2 ಕೈಕ್ 2 ಕಾರಗ್ ಬೇನೆಜ್ಜಿ ಪನ್ಪೇರು ಗೈಸ್ ಬಟ್ ಈ ಸತಿ ಒಂಜಿ ಗೌರ್ಮೆಂಟ್ ಹೊಸಾತ್ ಒಂಜಿ ಇಂಜೆಕ್ಷನ್ ಕಂದನಿಗೆ ಉದಾದ ಬಂಡ JE1 ಬಂದು ಒಂಜಿ ಹೊಸಾತ್ ಇಂಜೆಕ್ಷನ್ ಸಾನ್ವಿಗೆ ಫಸ್ಟ್ ತಿಕ್ಕಿನ್ಗೆ ಒಂಜಿ 9 ತಿಂಗಳು ಕರಿಬೊಕ್ಕದ ಇಂಜೆಕ್ಷನ್ ಸೊ ಒಟ್ಟು 4 ಇಂಜೆಕ್ಷನ್ ನೆಟ್ಟು ತಾಯಿ ಕಾರ್ಡ್ ಬರುತ್ತೇರು ಈ ಸತಿ ದಾತ ಪಂಡ ನಮ್ಮ ನಾರ್ಮಲ್ ಆದ ಬಾಲೆಗೆ ಇಂಜೆಕ್ಷನ್ ಕೊರ್ದು ಪುನಗ ಕಾರಿಗೆ ಒಂಚೂರು ಬೆಚ್ಚ ಚಪಾತಿನ ನೀರಿನ ಪುರ ಮುಟ್ಟ ಹೊಂದಿತ್ತತೆ ಈ ಸತಿ ನಮಗೆ ದಾಲ ಅಂಚ ಮನ್ಪರ ಇಜ್ಜಿಗೆ ದಿಯರಿಜ್ಜಿ ಐಸ್ ತುಂಡು ಆವಾಡು ಕಾಟನ್ ಗುಂಟ ಆವಾಡು ದಾಲ ದಿಯರಿಜ್ಜಿ ಬೊಕ್ಕ JE1 ಇಂಜೆಕ್ಷನ್ ಉಂಡತೆ ಗೈಸ್ ಐಟ್ ನೂದೆಟ್ಟು ಒಂಜಿ ಬಾಲೆಗೆ ಜ್ವರ ಬರ್ಪುಂಡ್ಗೆ ಬತ್ತಂಡ ನಾರ್ಮಲ್ ಆದ ಜ್ವರ ಬರ್ಪುಜಿಗೆ ಬತ್ತಂಡ ನಮ್ಮವೇ ಪ್ಯಾರಾಸಿಟಮೋಲ್ ಕೊರೋಡು ಒಂದು ಪಂಡೇರು ಆತೆ ಬರ್ಪುಜಿ ಪನ್ಪೇರು ಜ್ವರ ಬತ್ತಂಡ ಅವೇ ಅಂಚ ನೂದೆಟ್ಟು ಒಂಜಿ ಜನ ಬರ್ಪಿನ್ಗೆ ಅಂಚ ಆಯ್ತು ಸಾನ್ವಿ ಜೈದೇರು ಮಸ್ತು ದುಕ್ಕು ಬುಲ್ತೇರಿ ನಾನು ಅವ್ಳು ಪರ್ಮಿಷನ್ ಇಜ್ಜಿ ವೀಡಿಯೋ ಮಂತ್ರ ಜನ ಮಲ್ದು ವೀಡಿಯೋ ಅಂಚ ಆಯ್ತು ಜೈದೇರು ಸಾನ್ವಿ ಅರ್ನ ಮೀಪಾತ್ಲ ಆತಜಿ ನಾನೈತೆ ಮೀಪಾವೋಡು ಮಸ್ತ್ ಬುಲ್ತೇರು ರಾಜರಿಗಂದು ಮಸ್ತ್ ಬೇಜಾರಾದ ಬೋಂಡು ಅಂಚ ನನ್ನ ಒಂಜಿ 9 ತಿಂಗಳು ಒಂಜಿ ವಾರ ಆಯ್ಬೊಕ್ಕ ಬೋಂಡಲ್ಲ ಹಾಕೊಂಡು ಒಂದು ಇಂಜೆಕ್ಷನ್ಗೆ ಬೊಕ ಒಂಚೂರು ಲೇಟ್ ಪೋಂಡಲ್ಲ ಮಲ್ಲಿ ಇಜ್ಜಿದ ಲಾಪುಜಿ ಬೇಗ ಪೂರ ಬಲ್ಲಿ ಆತೆ ಅಂಚ ಗೈಸ್ ಇತ್ತೆ ನನ್ನದಾದ ಗೊತ್ತುಜ್ಜಿ ರೂಟೀನ್ ಸಾನ್ವಿಗೆ ಹುಷಾರಿಜ್ಜಿಡ ಈ ಇಂಚಿನ ಮಲ್ಪನಿಂದ ಗೊತ್ತಾವಜಿ ವೀಡಿಯೋ ತು ಕಾಲು ಹಾಕಿ ಬೋಕೆ ಅನ್ ಮಲ್ಪೆ ಅಲ್ಲಿ ಪೂರ ಮೀ ಪೌಡ್ ನನ್ನ ಮೀ ಪೌಡ್ ಗೈಸ್ ತು ಕಾಲೊಂದು ಹಾಕ್ಕೊನಾಡು ಗೈಸ್ ತುಲೆ ಇಂಕಲ್ಲ ಇಂಜೆಕ್ಷನ್ ದೆತ್ತೊಂದಿನ ಬಾಲೆ ತೊಲಿ ಗೊಬ್ಬೊಂದಿಲ್ಲೇರು ಗೈಸ್ ದಾದನ ಬೇನೆ ಇಜ್ಜಿ ತೋಜಡಿತ್ತೆ ಸದ್ಯಗೂ ನಾನೈತೆ ಮೀಯೋಡು ಸಾಮಿ ಮೀಕನೆ ನನ್ನ ಮೀ ಕತೆ ಅಲೆ ಕೊಕ್ಕ ಬತ್ತೀನಿ ದಾಶು ಉಂಡು ಪೋಯ್ ಮೀಕ ಬುಷ್ಯ ಗೈಸ್ ಸಾನಿನ ಪುರ ಮೀಪಾದ ಪುರ ಅಂಡ್ ಗೊಬ್ಬೊಂದು ಬಣ್ಣ ಜೆತ್ತುಲ ಹಾಕಿ ನಾತ್ರಾತೆ ಒಂಜಿ ರಪ್ಪ ಒಂಜಿ ಚಟ್ನಿ ಅವಡೆಗೋಸ್ಕರ ಒಂಜಿ ರಪ್ಪ ಪಿನ್ ಚಟ್ನಿ ಒಂದು ಕುಡು ಚಟ್ನಿ ಸೊ ಕುಡಿದ ಚಟ್ನಿ ಒಂಜಿ ರಪ್ಪ ಮನ್ಪುಡಿತ್ತೆ ಅದಕ್ಕೋಸ್ಕರ ನೀರಪ್ಪ ಮಲ್ತದ ಬೊಕ್ಕ ತೂಕ ಸಾನಿನ ಒಂಜಿ 3 ಇಂಚ್ ಒಪ್ಪುಂಡು ತೂಕ ಬೇನೆ ಒಪ್ಪುಂಡ ಇಜ್ಜಪುರ ತೂಕ ನಮ್ಮ ಒಂಜಿ ರಪ್ಪ ಒಂದು ಚಟ್ನಿ ಮನ್ಪೆ ಗೈಸ್
शौकत ये तो शौकत बोला और ताटी पट्टे ताटी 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 जो जो मुब्लियां जो जो ಇತ್ತು ಒಂತೆ ಗೊಬ್ಬರ ಸ್ಟಾರ್ಟ್ ಮಂತೋಲ್ ಸಾನ್ವಿ ಅಲ್ಲೇ ನಿಂಚೆ ತಿರ್ತು ಬುಡುಂಡ ಬೇನೆ ಗೊತ್ತಾಪುಜಿ ಬಟ್ ನನ್ನಟ್ಟು ಒಂತಂತೆ ಇಂಜೆಕ್ಷನ್ ಪೇನ್ ಕಾರ್ ಪಂದಾನಾಗ ಪೂರ ಆಪುಂಡಲೇಗ ಬಟ್ ಇಂಚೆ ಕೈಟ್ದಲ್ಲ ಗೊಬ್ಬರ ಕೊಂಡ ಗೊಬ್ಬೊಂದು ಪೋಲು ಪಕ್ಕ ನಮ್ಮ ಪತ್ತಂಡಲ ಕಿರಿಕಿರಿ ಜಾಸ್ತಿ ಬಟ್ ಪತ್ತೊಡೆ ಆಪುನ್ ಜೋಕ್ಲೆನ ಆಕ್ಲೆನ ತಿರ್ತು ಬುಡಿ ಪೆಟ್ಟಿ ಹಾಕಲು ಬುಲ್ಪು ಇಡ್ತುಲೆ ಇಂಚೆನೆ ಮೂಲು ಬಯ್ಯಾಣ್ ಗೈಸ್ ಸಾನ್ವಿ ಜೆತ್ತೇರು ಅಂತ ಪಡ್ತು ಜೆತ್ತಲು ಮತ್ತೆ ಒಂಜಿ ಬಯ್ಯ ದಾಲ ಪೇರ್ ಮಿನಿ ಪರೋಡ ತೈಕೋಸ್ಕರ ಪೇರ್ ಪರಿಯೆ ಅಂಚೆನೆ ಬಾಲೆಗ್ ಒಂಜಿ ತರಕಾರಿ ಬೇಯರದಿಯೆ ಮತ್ತೆ ಬರ್ಸ ಜೋರು ಬರೋಂದುಂಡು ಬಯ್ಯದ ಪಡ್ತು ಒಂಜಿ ಸೊ ಸಾನ್ವಿಗಂತೂ ಗಟ್ಟಿ ನಿದ್ರೆ ಸೊ ಖುಷಿ ಆಪುಂಡಿದೆ ಅಂತ ತೂನಾಗಂತ ವೆದರ್ ಕೂಲ್ ಉಂಡು ಅಂಚ ಸೊ ಸಾನಿನ ಕೆಲವು ಅಂಗಿಲ್ಲೇನು ಮಾತ ಅನ್ಪಿತೆ ಅರ್ಧದ ಪಾಡ್ದಿತ್ತೆ ಸೊ ಬರ್ಸ ಬರೋಂದಿತ್ತೆ ಅದಕ್ಕೋಸ್ಕರ ರಪ್ಪೊಂಜು ಲೈಕ್ ಅಂತ ಆಜಿಡೀನಿ ಸಾನ್ವಿ ಕೂಡ ಅಂತ ಲಕ್ಕಿಯರು ಅದಕ್ಕೋಸ್ಕರ ಅಲ್ಲೇ ನಿಂಚೆ ಜಪಡ ಒಂದಿಲ್ಲ ನಾರ್ಮಲ್ ಆದ ನಿಂಚೆ ಜಪಡ ಅವನು ಹತ್ತಲ್ಲೇನು ಅಲ್ಲೇನು ಕಾರಡಿಯನ್ ಪಂದ ಜಪಡವನ್ ಬಟ್ ಇಂಜೆಕ್ಷನ್ದ ಪೇನ್ ಇತ್ತು ನೇರ್ದವರ ಅಲ್ಲೇ ನಿತ್ತೆ ಎದೆಟೆ ಪಾಡು ಜಪಡ ಹಾಕೊಂಡು ಕೇನಂತು ಜುಲ್ ಕಾರಡು ಅಂಚನೆ ಎದೆಡ್ ಪಾಡ್ದು ಅಡಿಗೆ ಜಪಡಾದ ಕುಡಿಯಾನ ಅಲ್ಲೇನು ಸೊ ತುಲೆ ಜೆತ್ತೋಲಾಲು ಗೈಸ್ ಜೋರು ಬಡ್ಸಲ ಬರೋಂತುಂಡು ಸಾನ್ವಿಲ ಜೆತ್ತೊರತೆ ಸೊ ರಪ್ಪ ನೆನಪಾಂಡು ಒಂಜಿ ಮಿತ್ತಡ್ ಪೀಸಿ ಒಂಚೂರು ಕ್ಲೀನ್ ಮಲ್ಪೋಡು ಬಂದು ಅಂಚ ರಪ್ಪ ಮಿತ್ತು ಬತ್ತೆ ಮಸ್ತ್ ದಿನ ಉಂಡು ಗೈಸ್ ಒಂದಿನ ಧೂಳು ದೆಪ್ಪಂದೆ ದೆಪ್ಪಂಡ ಎಂತ ಜಾಸ್ತಿ ಅದು ತಿರ್ತೆ ಉಪ್ಪುನು ಇಂಕ ಪಂಡ ಸಾನಿನ ಪತ್ತೊಂದು ಮಿತ್ತ ತಿರ್ತು ಪೋರೆ ಕಷ್ಟ ಆಪುಂಡು ಅದಕ್ಕೋಸ್ಕರ ಜಾಸ್ತಿ ಅದು ತಿರ್ತಡೆ ಅನಿತ ಕುಲ್ಲನು ಅಂಚ ಒಂಜಿತ್ತೆ ಒಂದಿನ ನೆಟ್ಟು ಮಸ್ತ್ ಧೂಳು ಪತ್ತದಂಡು ಅದಕ್ಕೋಸ್ಕರ ಒಂಜಿ ನಮ್ಮನ ಎಕ್ಸ್ಟ್ರಾ ಒಂಜಿ ಇಲ್ಲಡ್ ಕಂತೀತಿನ ಒಂಜಿ ಪೇಂಟ್ದ ಬ್ರಷ್ ಇತ್ತಂಡು ಐಟೆ ಆನಿ ಕೀಬೋರ್ಡ್ ಬೋರ ಲೈಕ್ ಮಂತದ ಹೈಟ್ ಇತ್ತಿನ ಧೂಳುನ್ ಪೂರ ದೆಪ್ಪೆ ಮಸ್ತ್ ಲೈಕ್ ಆಪುಂಡ ಐಟ್ ದೆಪ್ಪರೆ CPU ಆಡಿಟ್ ಉಪ್ಪುನ ಒಂಜಿ ಡಸ್ಟ್ ಆವಡ್ ಅಂಚನೆ ಮಾನಿಟರ್ದ ಆಡಿಟ್ ಡಸ್ಟ್ ಆವಡ್ ಮಿತ್ತುಡು ಉಪ್ಪುನ ಡಸ್ಟ್ ಪೂರ ಲಾಯ್ಕ್ ಮಂತದ ನೆಟ್ಟೆ ಕ್ಲೀನ್ ಆಪುಂಡು ಗೈಸ್ ಪಿದ ಜೋರು ಬರ್ಸ ಬರೋಂದುಂಡು ಗೈಸ್ ದಾದನ ಒಂಥರ ಮೂಡೆ ಇಜ್ಜಿನಿ ತಾನು ಬಬ್ಬಗ ದಾಲ ತೀರುಜಿ ಅಲ್ಲಿ ಒಂಜಿ ತಿರ್ತು ಬುಡ್ನಾಗ ಪರಪರಲ್ಲ ಆಪುಜಿ ಪಾಪ ಐಕ್ ಕಾರ್ ಅಡ್ಲ ಬೇನುಂಡು ಸೊ ಯಾವ ಇಡೆಗೆ ವಿಡಿಯೋ ನಾನು ಹೆಣ್ಮನ್ಪೆ ಪಾಪ ಜೈದೋಲಿತ್ತೆ ಇನ್ನು ಒಂಚು ದಿನ ಬೇನಪ್ಪು ಎಲ್ಲ ಉಂಡ ಇಜ್ಜ ಗೊತ್ತುಜ್ಜಿ ತೂವೋಡು ಬಾಕಿದ ದುಂಬುದ ಪುರ ಇಂಜೆಕ್ಷನ್ ಒಂಜಿ 2-3 ದಿನ ಇಪ್ಪುಂಡು ಬೇನೆ ಬಟ್ ನೆಟ್ ಟೆನ್ಷನ್ ಗೊತ್ತುಜ್ಜಿ ಆವುಲಿ ಒಂಜಿ ದುಂಬುಗು ಕಂಪೇರ್ ಮನ್ನಾಂಡ ಇನ್ನು ಇತ್ತದ ಒಂಜಿ ಇಂಜೆಕ್ಷನ್ಗೆ ಮಸ್ತ್ ಕಮ್ಮಿ ಉಂಡು ಬೇನೆ ಅದನ್ನು ಇಂಜೆಕ್ಷನ್ ಕೊಡ್ದಿಲ್ಲ 90 ಬೊಕ್ಕ ಜಪ್ಪಡ ಅದು ಲಕ್ಕಿ ಬೊಕ್ಕ ಅಲ್ಲಿ ಜ್ವರ ಪುರ ಇತ್ತೇನೆ ಬಟ್ ನೆಟ್ ಇಜ್ಜಿ ಓಕೆ ಮಲ್ಲೆ ಇಜ್ಜಿ ಹಂಚ ಹಾಂಡ ಬೇನೆ ಇಂಚ ಪಂಡ ಒಂಚೂರು ದಾದಂಡಲ್ಲ ನಮ್ಮ ಚಿರ್ತು ಬುಡ್ನಾಗನ ಆಲೆ ಫೋರ್ಟ್ಸ್ ಪಾಡ್ದು ಪೋಪೋದಿಲ್ಲ ಅದಕ್ಕೆ ಬೇನೆ ಆಪಿನಿ ಇದನ್ನ ನಮ್ಮ ಕೈ ತಾಗನಾಗ ಬೇನೆ ಆಪಿನಿ ಸೊ ಎಂಚ ಪತ್ತು ನಾನು ಗೊತ್ತಾಗ್ದೆ ಪಂಡ ಜೋಕುಲು ಮಲ್ಲ ಇಬ್ಬೊಕ್ಕ ಆಕಲು ನಂಗೆ ಪತ್ತು ನಾನೇ ಮಲ್ಲ ಕಷ್ಟ ಇಲ್ಲಿಪ್ಪುನಾಗ ಐಕುಲು ಮನಿ ಪಂದೆ ಕುಲ್ಲೊಂದು ಬಟ್ ಇತ್ತ ಎಂಚತ್ತು ಗೈಸ್ ಇತ್ತ ಎಂಚ ಆಪುನ್ ಪಂಡ ಒಂಜಿ ಮೇಟ್ ನಮಗೆ ಪತ್ತರ್ಲ ಜೋಕುಲು ತುಲ್ಲಾರು ಹಿಡ್ದ ಪಂಡ ಆಕಲು ತಿರ್ತು ಪೋಡು ನಂಚ ಅಂಡ್ ಐಕ್ಲೆ ಗೊತ್ತುಜ್ಜಿ ಬೇನೆ ಆಪುಂಡು ಐಕ್ಲೆ ಬುಡ್ನಾಗನೇ ಬೇನೆ ಆಪಿನಿ ಅಂಚ ಅದೀನಿ ಏನಾನೇ ಅಂಟೊಂದಿತ್ತೋಲು ದಾಲಪನ್ ಪರ್ಲ ಬಿತ್ತೆ ನಾನು ರಾತ್ರಿದೊಂದು ಸಿಚುವೇಶನ್ ತೂವೋಡು ರಾಜರ್ಲ ಬೈಜರ್ ಗೈಸ್ ಮಸ್ತ್ ಪೊರ್ತಾಂಡು ಬರುವೇಗ ತೂಕ ಬರ್ಸಲ ಬರೋದುಂಡತೆ ಪಿದೈ ಒಲ್ಲ ಒಂತದು ಪೇರ್ದಾದನ ಸೊ ಅಂಚ ಅರೇನು ಕಾತೆ ಜೆ ಎಂಡಿಂಗ್ ಆಂಡ್ಲ ಒಟ್ಟಿಗೆ ಮನ್ಕೊಂಡು ಬಟ್ ಬೈಜೇರು ಎಲ್ಲದ ಬ್ಲಾಗ್ ಡರೇನು ಪಾಡ್ಗ ಅಂಚ
ಸರಿ ಗಾಯ್ಸ್, ಇಂಥ ವಿಡಿಯೋ ನಿಕ್ಲೆಗ್ ಖಂಡಿತವಾದ್ಲ ಇಷ್ಟ ಆದಪ್ಪು ನೆನ್ವೆ ಇಷ್ಟ ಆದಿತ್ತನ್ನ ಒಂಜಿ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚಿನ ಕಮೆಂಟ್ ಮನ್ಪ್ಲೆ ಗೈಸ್. ನನ್ನ ನೆಕ್ಸ್ಟ್ ಆಗುತ್ತಕ್ವೆ ಟಟ್ಟಾ ಬಾಯ್. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ರೂಪಾ ಪಾರು ಮೇರೆ ಮೆಸೇಜ್ ಮಂದಿರ ಅಣ್ಣ ಅಕ್ಕ ಸೂಪರ್ ಜೋಡಿ ಅಂಚೆನೆ ಲೈಫ್ ಲಾಂಗ್ ಇಪ್ಪುಲೆ ಕ್ಯೂಟ್ ಸಾನ್ವಿ ಬಂಗಾರು ಕ್ಯೂಟ್ ಸಾನ್ವಿ ಬಂಗಾರಿನ ಪಾಡ್ದಿರ. ಸೊ ಥ್ಯಾಂಕ್ ಯು ಸೋ ಮಚ್ ರೂಪಾ ಪಾರು. ಇಂಕಲ್ನ ಸಪೋರ್ಟ್ ಇಂಚನೆ ಉಪ್ಪಡು.